ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನಿಖಿಲ್ ನನ್ನಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿ ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಬಟನ್ನ ಒತ್ತಲೆ ಬಂತುಲೆ. ನಮ್ಮ ತುಳುನಾಡು ಅನೇಕ ಸಂಸ್ಕೃತಿ ಆಚಾರ ವಿಚಾರಗಳು ಉಲ್ಲ ಐಟ್ಲ ಕೆಲವೊಂಜಿ ಪದ್ಧತಿಲು ಬೇತೆ ಒವ್ವೇ ರಾಜ್ಯಟ್ಲ ಇಪ್ಪತ್ತು ಅಂಚಿತ್ತಿನ ಪದ್ಧತಿಲು ಮತ್ತ ಉಲ್ಲ ಅಂಚನೆ ನಮ್ಮ ದೈವಸ್ಥಾನ ಅತಡ ದೇವಸ್ಥಾನಕ್ಕೆ ಪೋನಾಗ ನಮ್ಮ ಕಂಬೈ ತುತ್ತೊಂದು ಪೋಡು ಪನ್ಪೇರು ಅಂಚ ಕಂಬೈನ ದಾಯಮ ತುತ್ತೊಂದು ಪೋಡು ನಿಜವಾದಲ ಪನ್ನುಡಾಂಡ ಕಂಬೈ ಪನ್ಪುನವು ನಮ್ಮ ತುಳುನಾಡದ ಸಂಸ್ಕೃತಿ. ನಮ್ಮ ತುಳುನಾಡು ಬುಂಡ ಹೆಚ್ಚಾದ ಯೂಸ್ ಮಲ್ಪುನ ಕೇರಳಡು. ನಮ್ಮ ಇತ್ತೆ ಬ್ಯಾಂಗ್ಳೂರು ಅತಂಡ ಬೇತೆ ಒಡೆಗಾಂಡಲ ಪೋದು ಕಂಬೈ ತುತ್ತೊಂದು ಪೋಂಡ ಸುರು ಅಕ್ಲು ಕೇರ್ನ ನಿಕ್ಲು ಕುಡ್ಡದಕ್ಲ ಪಂಡದು ಅಂಚ ಆತೊಂಜಿ ಗೌರವ ಉಂಡು ನಮ್ಮ ಸಂಸ್ಕೃತಿಗೆ. ಅಂಚಾದು ನಮ್ಮ ಆಚಾರ ವಿಚಾರಗಳು ಒರಿಂಡ ನಮ್ಮ ಸಂಸ್ಕೃತಿಲ ಒರಿಪುಂಡು ಪಂಡದು ಹಿರಿಯರ್ನಕ್ಲು ಆ ಚಿಂತನೆಡು ಕಂಬೈನು ಕಡ್ಡಾಯ ಮಲ್ತೇರು ಆತೆ ಬೇತೆ ಒವ್ವೇ ಒಂಜಿ ಉದ್ದೇಶ ಅಡ್ಲ ಇಜ್ಜಿ ಪಂಡದು ಕೆಲವೇರ್ನ ಅಭಿಪ್ರಾಯ. ನಿಗ್ಲೆಗೆ ದಾಲ ಉಂದೆತ ಬಗ್ಗೆ ಗೊತ್ತುಂಡ ಗೊತ್ತಿತ್ತಡ ಕಮೆಂಟ್ ಮಲ್ಪಲೆ ಬಂದುಲೆ ಅಂಚನೆ ದೇವಸ್ಥಾನಗೂ ಅತಡ ದೈವಸ್ಥಾನದ ಉಲಾಯಿಗೆ ಪೋನಾಗ ಅಂಗಿದೆತ್ತದು ಪೋವಡು ಪನ್ಪೇರು ಅತ ಅವು ದಾಯ ಪಂಡದು ಗೊತ್ತುಂಡ ಐಕ್ಲ ಒಂಜಿ ಕಾರಣ ಉಂಡು. ಅವು ದಾದ ಪಂಡ ದೈವಸ್ಥಾನದ ಮುಗುಲಿ ಇಪ್ಪುಂಡು ಅತ ಅಂಚ ಅವು ಪಾಸಿಟಿವ್ ರೇಡಿಯೇಷನ್ ಒಯ್ತೊಂದು ಸೀದಾ ಉಲಾಯಿ ಇತ್ತಿನ ಮೂರ್ತಿಲೆಗೆ ಕಡಪುಡ್ನಿಗೆ ಅಂಚ ಅವು ಸೀದಾ ನಮ್ಮ ಮೇಲಿಗೆ ಸರಿಯಾದ ತಿಕಡು ಪಂಡದು ಅಂಗಿದೆತ್ತದು ಪೋವಡು ಪನ್ಪೇರು ಅಂಚ ಅಂದು ಪೊನ್ನುಲೆಗೆ ಆ ರೇಡಿಯೇಷನ್ ತಿಕುಂಡ ಪಂಡದು ತೂವೋಡಾಪುಂಡು ತಿಕೆದುಂಡು ಅವು ಅಪಗ ಪಂಡ ದುಂಬು ಪೊನ್ನುಲು ಸೀರೆ ತುತ್ತುದು ಪೋಪೆದನಾತ ಅವು ದುಂಬು ಆನುಲು ಪಾಡ್ನ ಶರ್ಟ್ ದಾತು ದಪ್ಪ ಇಪ್ಪೆದಿಚಿ ಬುಕ್ಕ ಅಕ್ಲೆಗೆ ಅಂಚಿನ ಪದ್ಧತಿ ಮಲ್ಪುನ ಲೆಕ್ಕಲ ಇಜ್ಜಂದನೇರ್ದ ಅವರ ಅಕ್ಲೆಗೆ ಆ ಪದ್ಧತಿ ಕಡ್ಡಾಯ ಮಲ್ತಿಜರು. ಅಂಚನೆ ನನೊಂಜಿ ದೇವೆರೆಗ್ಲ ನಮ್ಮ ಜೋಕುಲೆಕ ಅಂಚನೆ ನನೊಂಜಿ ದೇವೆರೆಗ್ ನಮ್ಮ ಜೋಕುಲ್ಲೆಕ ಅಂಚ ಆರೆನ ಎದುರುಡು ನಮ್ಮ ಏತು ಮಲ್ಲ ಬೇಲೆದಾಯಲ ಆರೆನ ಎದುರುಡು ಎಲ್ಯ ಅಂಚ ಆರೆನ ಎದುರುಡು ಯಾನ್ ಎಲ್ಯ ಪಂಡದು ತೋಜಿ ಪವನ್ಯರ ಆರೆಗೆ ಗೌರವ ಕೊರಿಯರ ಅಂಗಿದೆತ್ತದು ತರೆ ಬಗ್ಗದು ಪೋವಡು ಪಂಡದು ಕೆಲವೇರ್ನ ಅಭಿಪ್ರಾಯ. ಎಂಕ್ ತೆರಿನ ಒಂತೆ ಮಾಹಿತಿನು ಪಂಡೆ ಅಂಚ ದಾದಾಂಡಲ ತೆರಿನಕ್ಲಿ ಇತ್ತಂಡ ಕಮೆಂಟ್ ಮಲ್ಪುಲೆ ಈ ವಿಡಿಯೋನು ಲೈಕ್ ಮಲ್ಪುಲೆ ಅಂಚನೆ ಶೇರ್ ಮಲ್ಪುಲೆ ಚಾನಲ್ನು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಂತುಲೆ.